ವೆಲ್ಕಮ್ ಬ್ಯಾಕ್ ನಮ್ಮ ಇನಿ ಬೈ ದ 6 ಸ್ಟಾರ್ ರೆಸಾರ್ಟ್ಗೆ ನಮ್ಮ ಕೆಲಕೇಟ್ ಮಲ್ತಿನ ರೂಮ್ ತುಲಿನಿಕ್ ರಡ್ ಬೆಡ್ ಬರ್ತದು ಆಸಮ್ ಅದೊಂದು ಮನಿಷ್ನ ಆಮ್ಲೆಟ್ ಇತ್ತ ರಡ್ ತೇತಿದ ಆಮ್ಲೆಟ್ ಒಂಚೂರು ಜೇಂಕ್ನಿ ಬಟ್ಟೆ ಬಿಸಿಲ್ಲ ನಮ್ಮ ಕಿಚನ್ ಏರಿಯಾ ಹೋಟೆಲ್ ಮ್ಯಾನೇಜ್ಮೆಂಟ್ ಸ್ಟೂಡೆಂಟ್ ಅಂತ ಬಂತೆ ಟೇಸ್ಟ್ ಎಂಚ awesome light ವಾಲಿಬಾಲ್ ಗೊಬ್ಬಿಯ ಒಂಚ ಸ್ವಿಮ್ಮಿಂಗ್ ಮಲ್ತಾ ಲೈಟ್ ಫುಡ್ ಇಂಟೇಕ್ ಮಲ್ತಾ ಕಿಚನ್ ಲೈಟ್ ಸೊ ತೊಂದರೆ ಇಜ್ಜಿ ಸೂಪರ್ ಎಕ್ಸ್ಪೀರಿಯನ್ಸ್ 6 ಸ್ಟಾರ್